ಕರಾವಳಿಯ ಜನತೆಗೊಂದು ಸಿಹಿ ಸುದ್ದಿ ಎನ್ನುವಂತೆ ಪುಣ್ಯ ಕ್ಷೇತ್ರಗಳಲ್ಲಿ ಒಂದಾದ ಪೊಳಲಿಯ ಸಾಥೂರಿನಲ್ಲಿ ಪ್ರಕೃತಿ ಸೌಂದರ್ಯದ ನಡುವೆ ವಿಶಾಲವಾದ ಓಪನ್ ಗ್ರೌಂಡ್ ಸಭಾಭವನ ಹೆರಿಟೇಜ್ ಗ್ರೌಂಡ್ಸ್ ಶುಭಾರಂಭಗೊಂಡಿದೆ. ಶುಭ ಸಮಾರಂಭಗಳ ಆಚರಣೆಗೆ ಹೆರಿಟೇಜ್ ಗ್ರೌಂಡ್ಸ್ ಸಜ್ಜಾಗಿದೆ. ಈ ಬಗ್ಗೆ ಒಂದು ಸ್ಪೆಷಲ್ ಡೀಟೇಲ್ಸ್ ಇಲ್ಲಿದೆ ನೋಡಿ. ಕರಾವಳಿಯ ಪುಣ್ಯಕ್ಷೇತ್ರಗಳಲ್ಲಿ ಒಂದಾದ ಪೊಳಲಿ ರಾಜರಾಜೇಶ್ವರಿ ದೇವಸ್ಥಾನದ ಸಮೀಪದ ಸಾಧೂರಿನ ಪ್ರಕೃತಿ ಸೌಂದರ್ಯದ ನಡುವೆ ಹೆರಿಟೇಜ್ ಗ್ರೌಂಡ್ಸ್ ಓಪನ್ ಗ್ರೌಂಡ್ ಸಭಾಭವನ ಉದ್ಘಾಟನೆಗೊಂಡಿತು. ಪೆರ್ವಾಜಿಗುತ್ತು ಜಗನ್ನಾಥ್ ಶೆಟ್ಟಿ ಮತ್ತು ಕುಟುಂಬದವರ ಕನಸಿನ ಕೂಸಾಗಿರುವ ಹೆರಿಟೇಜ್ ಗ್ರೌಂಡ್ಸ್ ಶುಭ ಸಮಾರಂಭಕ್ಕೆ ಅತ್ಯುತ್ತಮ ವೇದಿಕೆಯಾಗಲಿದೆ. ಶ್ರೀ ಕ್ಷೇತ್ರ ಪೊಳಲಿಯ ವೇದಮೂರ್ತಿ ಸುಬ್ರಹ್ಮಣ್ಯ ತಂತ್ರಿಯವರ ನೇತೃತ್ವದಲ್ಲಿ ಗಣಹೋಮ ಮತ್ತು ಲಕ್ಷ್ಮೀ ಸಹಿತ ಸತ್ಯನಾರಾಯಣ ಪೂಜಾ ಕಾರ್ಯಕ್ರಮ ನೆರವೇರಿತು. ಆನಂತರ ದೀಪ ಬೆಳಗಿಸುವ ಮೂಲಕ ಹೆರಿಟೇಜ್ ಗ್ರೌಂಡ್ಸ್ ಓಪನ್ ಗ್ರೌಂಡ್ ಸಭಾಭವನವನ್ನು ಲೋಕಾರ್ಪಣೆಗೊಳಿಸಲಾಯಿತು. ಇದೇ ವೇಳೆ ಮಾತನಾಡಿದ ಪುರೋಹಿತರು, ಪೊಳಲಿಯ ತಾಯಿಯ ಪುಣ್ಯ ಪರಿಸರದಲ್ಲಿ ದೇವರ ಪೂಜೆಯೊಂದಿಗೆ ಹೆರಿಟೇಜ್ ಗ್ರೌಂಡ್ಸ್ ಓಪನ್ ಗ್ರೌಂಡ್ ಸಭಾಭವನ ಶುಭಾರಂಭಗೊಂಡಿದೆ. ಈ ಸಭಾಭವನದಲ್ಲಿ ಅನೇಕ ಕಾರ್ಯಕ್ರಮ ನಡೆಯುವಂತಾಗಲಿ ಎಂದು ಶುಭ ಹಾರೈಸಿದರು. ಈ ಜಾಗದ ನನಾತ್ ಕಾರ್ಯಕ್ರಮಗಳು ಹೆಚ್ಚಿಸ ಬೋಡಾಪಿರಂಜನ ಜನಗಳಿಗೆ ಅನುಕೂಲತೆಯನ್ನು ಕಲ್ಪಿಸಾದ ಹೆಚ್ಚು ಹೆಚ್ಚು ಕಾರ್ಯಕ್ರಮಗಳು ಈ ಜಾಗಡಾದ ಯಜಮಾನರ ಸಂಕಲ್ಪ ಇಂಚೊಂಡ ಐಕು ಪೂರ ದೇವರು ಪರಮಾನುಗ್ರಹ ಚಿತ್ರ ಆಶೀರ್ವಾದ ಕೊಡ್ತು ನನ್ನ ಮೆತ್ತಿಗೆ ಅಕಲ ಸಕಟುಂಬಗುಲ ಅಂಚನೆ ಈ ಇಲ್ಲಿ ಜಾಗದ ಕಾರ್ಯಕ್ರಮ ಮಲ್ಪಾಯನಗಳಿಲ್ಲ ದಾರು ಒಂಜಿ ವಿಘ್ನ ಬರಂದಿಲಕ ಈ ಜಾಗದ ಕೀರ್ತಿನ ಅನವರತವಾದ ದೇವರು ಹೊರತಂದು ಮಾತ ರೀತಿಲ್ಲ ಪೊಳಲಿ ಶ್ರೀ ರಾಜರಾಜೇಶ್ವರಪ್ಪೆ ಅಂಚನೆ ವಿಶೇಷವಾದ ಈ ಜಾಗದ ಧರ್ಮದೈವರು ಸತ್ಯದ ನುಡಿನ ಯಜಮಾನ ವರ್ಗ ಸದಾ ಹರಿಸಾದ ಈ ಜಾಗನ ಬೆಳಗಾವಲ ಕಾಕಲು ನಮ್ಮನ್ನು ವೈದ್ಯನ ಮಾತ ಕುಲದೇವರನ ಗ್ರಾಮದೇವರನ ಪರಿಪೂರ್ಣ ಚಿತ್ರದ ಆಶೀರ್ವಾದ ಕೊರತು ಬೆಳಗಿಸಾವಳ. ಪಾಂಪೆ ಚರ್ಚಿನ ಧರ್ಮಗುರುಗಳಾದ ಆಂಟನಿ ಲೋಪೋ ಅವರು ಮಾತನಾಡಿ, ನಮ್ಮ ಪರಿಸರದಲ್ಲಿ ಒಂದು ದೊಡ್ಡ ಮಟ್ಟಿನ ಕಾರ್ಯಕ್ರಮವನ್ನ ಮಾಡುವುದಕ್ಕೆ ಸುಸಜ್ಜಿತವಾದ ಸಭಾಭವನವಿರಲಿಲ್ಲ. ಅದನ್ನೀಗ ಜಗನ್ನಾಥ್ ಶೆಟ್ಟಿ ಕುಟುಂಬದವರು ಸಾಕಾರಗೊಳಿಸಿದ್ದಾರೆ ಎಂದು ಹೇಳಿ ಶುಭ ಹಾರೈಸಿದರು. ನಮ್ಮ ಪರಿಸರದ ಇಂಚಿನ ಒಂಜಿ ಅವಕಾಶ ಮೂಲ ಇತ್ತುಜಿ ಅಲ್ಪ ಅಲ್ಪ ಇಲ್ಲಿ ಗ್ರೌಂಡ್ಸ್ ಇತ್ತಂಡು ನಿಮ್ಮೆಲ್ಲ ಕಾರ್ಯಕ್ರಮ ಮಲ್ಪೊಡಾಂಡ ಪೊರ್ಲುದ ಕಾರ್ಯಕ್ರಮ ಮಲ್ಪೊಡಾಂಡ ಐಕ್ ಬೋರ್ಡೈನ ವ್ಯವಸ್ಥೆ ಬೋರ್ಡ್ ಐಕ್ ಜಗನ್ನಾಥ್ ಶೆಟ್ಟಿನ ಕುಟುಂಬದಕ್ಲು ಈ ಒಂಜಿ ಬಾರಿ ಪೊರ್ಲುದ ಜಾಗ ದಾಪಂಡ ಮೂಲು ಆಸ್ಪಾಸ್ ಪೂರ ಪೊರ್ಲುದ ಕಂಗದ ತೋಟ ತಾರೆ ತೋಟ ಪೂರ ಉಂಡು ಬಾರಿ ಪೊರ್ಲುದ ಸೀನರಿ ಉಂಡು. ಬೈಯದ ಪೊರ್ತುಗು ಬೋಡ ರಾತ್ರಿದ ಪೂರ ಮೂಲ ಕಾರ್ಯಕ್ರಮ ಒಂಜಿ ನಡಪವನಾಂಡ ನಿಜವಾದ ಸಂತೋಷ ಆಪಂಡು. ಇಂಚಿನ ಒಂಜಿ ಕಲ್ಪನೆ ಆಕ್ಲ ಮನಸ್ಸು ಬರ್ತದೆ ಒಂಜಿ ಈ ಒಂಜಿ ದಾಪಣ ಒಂಜಿ ರೀತಿಡ್ ಹಳ್ಳಿ ಪಣ್ಣಲಿ ದಾಪಣ ಒಂತೆ ಉಲ ಇತ್ತಂಡಲ್ಲ ಒಂಜಿ ತಂಪು ಜಾಗೆ ತೂರ್ಲ ಪೊರ್ಲು ವಾತಾವರಣ ಎಡ್ಡೆ ಉಂಡು ಜಾಗೆಲ್ಲ ಎಡ್ಡೆ ಉಂಡು ಬೊಕ ಮೂಲೊಂಜಿ ಇಂಚಿನ ಅವಕಾಶ ಇತ್ತು ಅವೆಲ್ಲ ನಂಗೆ ಒಂಜಿ ಒದಗಿಸ್ಕೊಡ್ತೀರಿ. ಮಾಜಿ ಸಚಿವರಾದ ನಾಗರಾಜ್ ಶೆಟ್ಟಿಯವರು ಮಾತನಾಡಿ, ಜಗನ್ನಾಥ್ ಶೆಟ್ಟಿಯವರಿಗೆ ಈ ಜಾಗ ಸಮಾಜ ಬಾಂಧವರಿಗೆ ಉಪಯೋಗವಾಗಬೇಕು ಎನ್ನುವ ಕನಸಿತ್ತು. ಅಂತೆಯೇ ಈ ಪ್ರದೇಶದಲ್ಲಿ ಒಂದು ಉತ್ತಮವಾದ ಮತ್ತು ವಿಶಾಲವಾದ ಪನ್ ಗ್ರೌಂಡ್ ಸಭಾಭವನವನ್ನು ನಿರ್ಮಿಸಿದ್ದು ಅವರ ಕನಸು ನನಸಾಗಿದೆ ಎಂದು ಹೇಳಿದರು. ಈ ಪುಣ್ಯ ಕ್ಷೇತ್ರ ಪವಿತ್ರವಾದ ಜಾಗ ಸಾಧೂರು ಬಂಡ ಒಂಜಿ ಕಾಲಡು ಬಾರಿ ಪುದರ್ಪುಯಿನ ಐಲ್ಯಪುರಂಗ ನಿರಂತರವಾದ ಬರದೀತಾನೆ ಈ ಊರು. ಅಂಚೆ ಜಗನ್ನಾಥ್ ಶೆಟ್ಟರು ಒಂಜಿ ಪಾತೆರ ಬಂಡೇರು ಒಂಜಿ ಎಲ್ಲೇ ಜಾಗೆಯನ್ನು ಪೊದ್ದೆರ್ನ ಎನ್ನ ಬೊಡಿದಿ ತಿಕ್ಕುದುಂಡು ಐನ್ ಪೊರ್ಲು ಮಲ್ಪೊಡುಂದು ಆಸೆ ಇತ್ತದು. ಐಕ್ ಒಂಜಿ ಪೊರ್ಲುದ ಇತ್ತಿಲೆಕ್ಕನೆ ಅಡೆಡೆ ಪೊರ್ಲು ಮಲ್ತದು ಐನ್ ಒಂಜಿ 4 ಜನಕ್ಕೆ ಉಪಕಾರ ಲೆಕ್ಕ ಮಲ್ಪೊಡು ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ಉಂಡು. ಜಗನ್ನಾಥ್ ಶೆಟ್ಟಿಗೆ ನನ್ನ ಬೊಡಿದಿಗ ನನ್ನ ಜೋಕುಲಿಗೆ ಮಾತ ನನ್ನ ಕುಟುಂಬಸ್ಥರಿಗೂ ಆ ದೇವರ ಅಪ್ಪೆ ರಾಜರಾಜೇಶ್ವರಿ ಎಡ್ಡೆ ಮಲ್ಪಡು. ಅಂಚನೆ ಈ ಒಂಜಿ ಭವ್ಯವಾಯಿನ ಹೊಸತಾದ ಆಯ್ನ ಈ ವ್ಯವಸ್ಥೆಗೆ ಪೂರಕವಾದ ನಮ್ಮ ಹಳ್ಳಿಡು ಮಾತೆರ್ಲ ಒವ್ವೇ ಕಾರ್ಯಕ್ರಮ ಆಪುನ ಪೇಂಟೆಗೆ ಬರ್ಪೇರು. ಇತ್ತೆ ಪೇಂಟೆದ ಹಳ್ಳಿಗೆ ಬರ್ಪೇರು ಕ್ರಮ ಆತಲು. ಅಂಚಾದ ಈ ವ್ಯವಸ್ಥೆಯನ್ನು ಮಾತೆಲ್ಲ ಸದುಪಯೋಗ ಮಲ್ಪೊಡು ಪನೊಂದು. ಪೊಳಲಿಯ ಸಾಧೂರಿನಲ್ಲಿ ನಿರ್ಮಾಣಗೊಂಡ ಹೆರಿಟೇಜ್ ಗ್ರೌಂಡ್ಸ್ ವಿಶಾಲವಾದ ಓಪನ್ ಗ್ರೌಂಡ್ ಸುಸಜ್ಜಿತ ರೀತಿಯಲ್ಲಿ ನಿರ್ಮಾಣಗೊಂಡಿದೆ. ಸುಮಾರು 2000 ಮಂದಿ ಆಸೀನರಾಗಬಹುದಾಗಿದೆ. 800ರಿಂದ 1000ದವರೆಗೆ ವಾಹನ ನಿಲುಗಡೆ ಮಾಡಬಹುದಾಗಿದೆ. ಸುತ್ತಲೂ ಪ್ರಕೃತಿ ಸೌಂದರ್ಯದ ನಡುವೆ ಹೆರಿಟೇಜ್ ಗ್ರೌಂಡ್ಸ್ ಸಾರ್ವಜನಿಕರ ಶುಭ ಸಮಾರಂಭಗಳಿಗೆ ಸಜ್ಜಾಗಿದೆ. ಈ ಸಂದರ್ಭ ಹಿರಿಯರಾದ ಮಂಜುನಾಥ್ ಭಂಡಾರಿ, ಮುಖ್ಯಪ್ರಾಣ ದೇವಸ್ಥಾನದ ಅಧ್ಯಕ್ಷರಾದ ಬಾಲಕೃಷ್ಣ, ಫುಡ್ಲ್ಯಾಂಡ್ ಹೋಟೆಲ್ನ ಮಾಲಕರಾದ ಗಣೇಶ್ ಶೆಟ್ಟಿ, ಸಮಾಜ ಸೇವಕರಾದ ಸೌಶಾದ್, ಹೆರಿಟೇಜ್ ಗ್ರೌಂಡ್ಸ್ನ ಮಾಲಕರಾದ ಪೆರ್ವಾಜೆ ಗುತ್ತು ಜಗನ್ನಾಥ್ ಶೆಟ್ಟಿ, ಮಕ್ಕಳಾದ ಜಿನ್ರಾಜ್ ಶೆಟ್ಟಿ, ಜಯರಾಜ್ ಶೆಟ್ಟಿ, ಸೂರಜ್ ಶೆಟ್ಟಿ ಸೇರಿದಂತೆ ಕುಟುಂಬಸ್ಥರು, ಬಂಧು ಮಿತ್ರರು ಉಪಸ್ಥಿತರಿದ್ದರು. Pavan Kajmadka, V4 News 24/7, Mangaluru.